Hi guys, welcome back to my YouTube channel. ಸೊ ಒಂದು ಮ್ಯಾಚ್ದ ದಿನದ ಪಾರ್ಟ್ 2 ಬ್ಲಾಗ್ ಆ ದಿನತನೇ ಬ್ಲಾಗ್ ಕಂಟಿನ್ಯೂ ಪಾಡೊಂದುಲ್ಲೆ ಸೊ ಮಸ್ತ್ ಎಂತ ಆಪುಂಡು ಬಂದು ಅರ್ಧ ಕಟ್ ಮಲ್ತದ ಆಡೊಂದುಲ್ಲೆ ಸೊ ನೆಟ್ ಮಸ್ತ್ ಫನ್ ಮಲ್ತದ ಮಾತೆಲ್ಲ ಸೇರ್ದೇನ ಬ್ಲಾಗ್ ಇಡು ಪಾತೇರಿಯದು ಅವು ಮಸ್ತ್ ಖುಷಿ ಆಂಡೆ ಸೊ ಆಯ್ತಾ ಕಂಟಿನ್ಯೂ ಪಾರ್ಟ್ 2 ಎಂಜಾಯ್ ಮಲ್ಪ್ಲೇ ವಿನ್ ಆಯಲ್ ಸೊ ಮ್ಯಾಚ್ ಫೈನಲ್ ಆಂಡ್ ಬಟ್ ಲಾಸ್ಟ್ ವಿನ್ ಅನ್ನೋದು ಬ್ಲಾಗ್ ಮಾಡ್ತಾರ ಐತಿ ಮಾಲೆಲ್ಲ ಲಕ್ಕಿ ಆಯ್ತಲಿಪೇ ಬಡ ಕೊಟ್ಟೆ ತಂಬೈತೆ ಹಗ್ಗ ಜಗ್ಗ ಉಂಟೆ ಔಟ ಈ ಸಪುರದೇನಂತೂ ಬಾಂಡ ಒಯ್ತು ಹೋಗಿ ಊಟ ಕಾಲಿಗಿಂತ ಬಡವ ಕೊಟ್ಟು ಊಟ ಮತ್ತೆ ಫಸ್ಟಿಗೆ ಕಟ್ಟದ ಬ್ಲಾಗ್ ಮಾಡ್ತಾರೆ ಖುಷಿ ಬಾಲೆ ಬಡವ ಕೊಟ್ಟು ಕಡೆ ಹೋಗಿ ಅವ್ರು ಹೋದ್ರೆ ಏನು ಬೇಕು ಆಯ್ತು ಬ್ಲಾಗ್ ನೀನ ಪಿಂಕ್ ಅಂತ ತೋರಿಸ್ಪಾಳ್ಸಿ ಲಕ್ ಲಕ್ ಅನ್ಯ ಲಕ್ಕ ದರ್ಪೆತ್ತೆ ತುಲ ಇಂಚೆ ಕೊಡ చేతకి వల్కల ఉంకో yes wait ఇది ఏనంచిన బాడ్ని easy to వస్తుంది ಅಂದು ರೆಡಿ ಪನ್ನಂಗ ಆಚೆ ಪನ್ನೋಡು ಸ್ಟಡಿ ಅಡಿಚೋಡು ಮಲ್ಲಿ ಚೌಡರ್ ಬೋರ್ಡ್ ಬಿಚ್ಚಿ ಕೂಡ ನಿಕ್ಕುಳು ಕಾಲಿ ಉಂಟು ತೂದುಲ ಪಂದಿದ್ದುಲ ಗೆಸ್ಚಾರ ಮಾಡ್ಲಕ್ಕೆ yes yes super super yes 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 daba daba aisa super ಓ ಸೂಪರ್ ಎಂಟು ನಮ್ಮ ತ್ರೋಬಾಲ್ ವಿನ್ ಅಡ್ಡ ಕಾಯ್ಕೊಂಡು ಏಲ ತೋಜಾರು ಅಷ್ಟು ಈಗ ಜೂಮ್ ಮಾಡ್ತದೆ ಗೊತ್ತು ಅವನ್ನೆಲ್ಲ ಪಿಜ್ಜಾ ಕೊರೋಡು ಅಕ್ಕ ಎಲಂಜಿ ಮೋಲ್ ಎನ್ನ ಪ್ರೈಸ್ ಮೋಲ್ ಇದಾದ ವಿನ್ ಈ ಪೂರ ಸರ್ವಿಸ್ ಆವ ಪಂಡೆಂಕ್ ನಾಲ್ ಪ್ರೈಸ್ ಬಂದು ಸೋಪರ್ ಸ್ಟೇಜ್ ಪೋಲಿ ಬಂದು ಮೋಲ್ ನೆಕ್ಸ್ಟ್ ಗೌಡಿ ನೆಕ್ಸ್ಟ್ ತಿತ್ತೇನೆ ಗೌಡಿ ನೆಕ್ಸ್ಟ್ ಗೌಡಿ ಬ್ಯಾಲಿಗೆ ಫಸ್ಟ್ ಗೌಡಿ ಅಲ್ಲಿ ಯಾರು ಎಲ್ಲ ನೀವು ವ್ಲಾಗ್ ಬಂದಾಗ ತೂಲೆ ಅವೇ ದಾದಾ ಬನ್ ಬರ್ ಬರ್ ತಗೋಫಾರ್ಡ್ ಸೆಕೆಂಡ್ ಬುಕ್ಕ ಫಸ್ಟ್ ಇಯರ್ ಅನ್ನಪೂರ್ಣ ಮಾಲ್ ಕಜಾವ್ ಮಲ್ತೀನಿ ಐಸ್ ಕ್ರೀಮ್ ತಿಂದ ಆಮೇಲೆ ತಗದೆ ತೋಡು ಮಾತೆಲ್ಲ ಸೇರಿಸಿ ಕ್ಲೀನ್
ಮಲ್ಪೋಡು ತಿರ್ತಲೆ ಮೊಕ್ಕುಲು ಪೂರ ಮಾತ ತಿಂತಿನ್ ಮೊಕ್ಕುಲು ಕಾಲಿ ಕತ್ತು ಕುಂದಿನತ ಅಲ್ಲ ಅವಳು ತೀರ್ಥ ಬಾರ್ದಾರತ ದೆಪ್ಪುಲೆ ಒಂದೊಂದು ಕೇಚಿದು ಮೊಬೈಲ್ ನೀ ತೀರ್ಥ ಬಾರ್ದಾರತ ಪೂರ ದೆಪ್ಪುಲೆ ನಿಕ್ಲು ಮಗು ತಿಂದಾರ ಮಾತ್ರ ನಿಕಲ್ ತಿಂತಿನ ಮಾತ್ರ ಎಂಗಾತಿ ನಿಕಲ್ ತಿಂತಿನ ನಿಕಲ್ ದೆಪ್ಪುಲೆ ಮೊಕ್ಕ ವರಿದ ಅಕಲ್ ದೆಪ್ಪಡು ಜಾನಿನೇ ಪಾಡೆವಳು ಯಾವ್ದು ಬಾಲ್ ಕಾಗದದ ಬಾಲ್ ಕುಂಡೆಗೆ ಸೇಬೇಕು ಕಾಗದದ ಬಾಲ್ ಎಂತ ನಾವು ನರ್ಸರಿ ಸ್ಟೂಡೆಂಟ್ ಗೋರಿ ಬೀಳಲ್ಲ ತೂಲೆ ಮಕ್ಕಳ ಸ್ಟೂಡೆಂಟ್ ತೂಲೆ ನೋಡಿ ಮಕ್ಕಳ ನಿಮ್ಮ ಟೀಚರ್ ಇದ್ದು ಹೌದೌದು ನೋಡಿ ನಿಮ್ಮ ಟೀಚರ್ ಎಷ್ಟು ಇದು ಮಾಡ್ತಾರೆ ನೋಡಿ ಜಾತ್ರೆ ಹುಡುಗಿ ಮೊಬೈಲ್ ನಾಳೆ ಬರ್ತೀರಾ ನೀವು ಲೈವ್ ಅಲ್ಲಿ ನಿಖಿಲ ಟೀಚರ್ ನೋಡಿ ಎಲ್ಲ ಮಾಡೋದು ನೋಡಿ ಮಕ್ಕಳೇ ನಿಮ್ಮ ಟೀಚರ್ ಮಾಡಿದ್ರು ಇಲ್ಲ ಟೀಚರ್ ಮಂಗೆ ಮಾಡುದು ಜೊತೆಕ ಟೀಚರ್ ಮಂಗೆ ಮಾಡುದು ಮಕ್ಕಳನ್ನು ಏನಲ್ಲ ಅಂತ ಪೂರ ನಮ್ಮ ಶೇರ್ ಕೊಡ್ತೀನಿ ಮೊಬೈಲ್ ಪತ್ತಂದು ನಾನು ಆಯ್ತು ಅಡಿಟ್ಟು ಇತ್ತಿನ ಕಸ್ಕಸ್ ಓರಿಪಾಲ ಎಂಕು ಅಲ್ಲ ಕರ್ದಕೋರು ಪೂರ ಪಾಡೊಂದುಲ್ಲೇರು ಬಂಜಿಗ್ ಪೂರ ಬಂಜಿ ಪಾಡೊಂದುಲ್ಲೇರು ವನಸ್ ಮಲ್ಪರ ಉಂಟ ಇಜ್ಜ ವನಸ್ ಮಲ್ಪರ ಸ್ಪಾನ್ಸರ್ ಸ್ಪ್ರೈಟ್ ದ ಸ್ಪಾನ್ಸರ್ ಅಲ್ಲಿದ್ದಾರೆ ನೋಡ ಫೋಟೋ ತೆಗಿಯುವರ್ದು ಸ್ಪ್ರೈಟ್ ನಟಿಗೆ ನಿಂತ್ಕೊಂಡು ಮೆಲ್ಲ ಸೋಡಾದ ಟ್ರಕ್ಟು ಸ್ಪಾನ್ಸರ್ ಪೂರ ಸ್ಪ್ರೈಟ್ ಬೋಡ ಅಲ್ಲಿ ಇಡೋರು ಬಂದು ನಿಕ್ಕೆ ಮಾತಲ್ಲ ಬೋಡ ನನ್ನದಾದ ಬೋಡು ಬೆರಿಕು ಬೋಡ ದಾದಲ ಆಡು ಬಯ್ಯ ಪೋಪು ನೆಡ್ದು ಮೊಲ್ಲ ವೈಟ್ ದೇನು ಪೂರ ಇಂಕಿತ್ತೆ ಕಲ್ಲರ್ ಮಲ್ತದಿ ಓಡು ಏನ ಮಗಾಟ ಪನ್ಪೆ ಆಯ್ನ ಮುಂಕುದ ಸುರಲೇನು ಬೇನ ಮೊಲ್ಲ ಡ್ರೆಸ್ ಮಾಡ್ರಿ ಅವಳು ಎಲ್ಲೋ ಅವಳು ಎಲ್ಲ ಮಲ್ಪರ ಅಂತ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡಿ ಎಂತ ಪಲ್ಲೆ ಪಲ್ಲೆ ಅಶ್ವಿನ ಗನಂದಾರಿ ಕೆಲಸ ಪಲ್ಲೆ ಸ್ಟ್ಯಾಂಡ್ ಮಾಡೋದು ಮೋಲು ಒಂದೆಂಡ ಅಲ್ಲಿ ಅಶು ತೂಲೆ ಗಾಯ್ಸ್ ಸ್ಪ್ರೈಟ್ ಪರೊಂದುಲ್ಲರ್ ಎನರ್ಜಿ ಬತ್ತನಿತ್ತೆ ಕುಡಂಜಿ ಗೇಮ್ಗೆ ಇಂಬೀರ್ ಅವೇ ಬ್ರೋ ಅಲ್ಲೇ ಯೂಟ್ಯೂಬರ್ ಆರ್ನ ಬಗ್ಗೆ ಒಂಜಿ ಏತ್ ಎಡ್ಡೆ ಒಪಿನಿಯನ್ ಪನೊಂದುಲ್ಲೇರು ಗೊತ್ತುಂಡೆ ಶುರಿಂಗ್ ಒಂದೇ ಗೇಮು ಮಾರ್ರೆ ಗೊಬ್ಬುದಿನ ಒಂದೇ ಗೇಮು ಹಸ್ಬೆಂಡ್ ಸ್ಪಾನ್ಸರ್ ಪೋಲೆ ಬರ್ಲಿ ಸ್ಪ್ರೈಟ್ ಅಡಿಗೆ ಪ್ಲೇಸ್ ಸ್ಪ್ರೈಟ್ ಬದ್ದು ಹತ್ತುಂಡು
ಪುಲೆ ಇದನ್ನ ಮೂಲ ಕಾಣ್ತುಂಡು ಸೂಪರ್ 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 ವಾ ಫ್ರೆಂಡಿಗೆ ಸಪೋರ್ಟ್ ಎಂಚ ಸೀ ನರಕದಲ್ಲಿ ಬೋಲ್ ಅರೆ ಜೂಮ್ ಹಾಕಿಲ್ಲ ಏರೇನು ಡಾಯ್ ಪಾಪ ಇದಾದ ಅಣ್ಣನ ಹಾಕೊಳ್ಳು 2 ಜನ ಅಣ್ಣನ ಹಾಕೊಳ್ಳು ನಾನು ಕಟ್ಟು ಮಾಡ್ತಿದ್ದವಳು ಅರೆ ಫೋನ್ ನಾಡೊಂದಿಲ್ಲ ಏರಂಡಲ್ಲ ಇತ್ತಲ್ಲ ಕಮೆಂಟ್ ಮಾಡ್ಲಿ ಫಸ್ಟ್ ಸೋಕ್ ರೆಡಿ ಆಡು ಬಲ್ದೆ ಸ್ಲೋ ಮೋಷನ್ ದೆಪ್ಪುಗ ಬಲ್ದೆ ಸ್ಲೋ ಮೋಷನ್ ದೆಪ್ಪುಗ ಬಲ ಗೀತಾ ಚೈತ್ರ ಬತ್ತಲತ ಊರಿರ್ಲಿಲ್ಲ ಮೋನಿ ಕೆಂಪು ಕೆಂಪಾತು ಯಾನಿ ಎಲ್ಲೇನೆ ಪಾಡು ವ್ಲಾಗ್ ಇದು ನೆನ್ನ ಎಲ್ಲಂಜಿಗೆ ತಿಕ್ಕುಜಿ ಸ್ಪೇಸ್ ಬೋಲೆ ಅಶ್ವಿತಾ ಅಕ್ಕ ಆಂಡದ ಯಾವೈಕ್ ಗೈಸ್ ಲಗೋರಿದ ಟೀಮ್ ಆತಿಂಡು ತೂಲೆ ಮೊಕಲ್ನ ಚೊರೆ ಒಂದುಂಡು ಎಂಕ್ಲೆಗ್ ಮೊಕಲ್ ರಜ್ಜನೆ ಟೇರ್ ವಿನ್ ಆಪೇರು ಬೊಕ್ಕ ಮಲ್ಪಿಯ ಯಾನ್ ಒಂಜಿ ಕುರ್ನಿ ಐಟ್ ತೂವಲ್ಲ ಮುಲ್ಪ ದಾದ 3G ಬಿಪ್ಪುನಿ ಬೊಕ್ಕ ಖಾಲಿ ಅವು ಪೂರ ನಾ ಪನ್ನಲಕ್ಕೆ ಅಕಲೊಂಜಿ ವ್ಲಾಗ್ ಮನ್ ಹಾಯ್ ಎಂಕೆಲ್ಲ ದಾದ ಬಿರಾಡ್ ಎತ್ತೇರಿ ಬೇಗ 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 ಆ ಊಲೆ ಎದುರುಡೆ ಅಂಚಿಂಚು ಬಂತಂದಲ್ಲಿ ಅಶುನವರಿಂದ ಬಾಲ್ ವೇಸತ ಅಶು ಕ್ಯಾಚ್ ಪತ್ತನಜ್ಜ ನಮ್ಮ ಲಗೋರಿಗೆ ಹೋಗ್ಬೋದು ಕುಳ್ಳೋದ್ದ ನಮ್ಮ ಫಸ್ಟ್ ಪಚ್ಚಿಂಗ್ ಎಂಕು ಬೇಕಾರ್ದು ದಾಲ ಬಲ್ಲಿ ಎಂಕ್ ಸತ್ಯ ಅಂದಿಟ್ಟು ಏನೋ ತೊಂದರೆಡು ಪಾರ್ದು ಬೇಯ್ಪಾಯ್ಲಕ್ಕ ಫೀಲ್ ಆವೊಂದು ಎನ್ನ ಮೊಬೈಲ್ ಹೀಟ್ ಆಯ್ತು ನಮ್ಮ ಕುಲ್ದೆ ವೈಶಾಖನ ಲೆಕ್ಕಡಿದ್ದು ಬಿರಿಯಾನಿ ಆಹಾ ಮೋಲ್ ರೆಡ್ ಟ್ವಿನ್ ಅಲ್ಲ ಲೆಕ್ಕಡೆ ಎಂಕ್ ಪಿಜ್ಜಾ ಬತ್ತೆ ಐಕೋಸ್ಕರ ವೈಶಾಖ ಎಂಕ್ ಬಿರಿಯಾನಿ ಇಜ್ಜಿ ಕಬಾಬ್ ಚಿಕನ್ ಇಜ್ಜಿ ಪಿಜ್ಜಾ ತೆತ್ತು ಕೊರ್ಪಾಲ್ ಪಂತಲ್ ಚೈತು ಪಿಜ್ಜಾ ಇಲ್ಲ ಅಂಜೆ ಇನಿ ಇಜ್ಜಿ ಇಜ್ಜ ಅಪ್ಪಣ ಕೋಪನ್ ಇನಿ ಅತ್ತೆ ಇನಿ ಹೊಲ್ತೇನೆ ಪಿಜ್ಜಾ ಕನ್ನಪ್ಪು ಇಂದಿರ ಒಂಜಿ ಬಾಳ
ಅದಕ್ಕೆ ಪೂರ ರಜೆ ಉಂಡ ಮಂಗಲಿ ಮಂಗಲಿ ಅತ್ತೆ ಯಾಂಗ್ ಕಾಲೇಜ್ ಪೋರ್ಚ ಕನ್ನಡ ಪಯನಮ್ಮ ಮಾರ್ಲೆ ಜೋರುಂಡ ಪಿಜ್ಜಾ ಏ ರೂಪೇಶ್ ಅನ್ನೋದೇ ಪೂರ ಪೋಯಿ ಒಟ್ಟಿಗೆ ಬಾಬಲ್ಲಿ ತುಂಬ ಇರತ್ತ ದೊಂಬು ಎನ್ನ ತಡೆ ಕಟ್ಟದೀನಿ ಮೂಲೆ ಎನ್ನ ಆಯ್ನತ್ತು ಬೇಗಡೆ ಪಾಡು ವೀಡಿಯೋ ದಯ ಬಂಡ ಎನ್ನಿಟ್ಟು ಸ್ಟೋರೇಜ್ ಇಜ್ಜಿ ಎಲ್ಲಂಜಿ ಪ್ರೋಗ್ರಾಮ್ ದಾನಿ ಬೋರ್ಡು ಬ್ಲಾಗ್ ಮಲ್ಪಾರೆ ಜಾಲಿ ಅಪ್ಪ 6 ಇಂಚ್ ಕ್ಯಾಚ್ ಬರ್ತೀನಿ ಪೂರ 6 ಬರ್ತೀನಿ ಆ ರೈಟ್ ಎಕ್ಸ್ಪರ್ಟ್ ರಶ್ಮಿತಾ ಅಕ್ಕ ನಮಕ್ ಕ್ರಿಕೆಟ್ ಮ್ಯಾಚ್ ಇತ್ತು ಸೂಪರ್ ಗೊತ್ತು ಕಂತೀರಿ ಲಕ್ಕಿಗೆ വീഡിയോ ഉണ്ട് മോള വീഡിയോ ഉണ്ട് ಸೈಡ್ ಬಲ ವಿಡಿಯೋ ಅಲ್ಪನ ಸೈಡ್ ಬಲ ಅವ್ರು ಗೊತ್ತಾಪಜಿ ಬೊಕ್ಕ ಬೋರ್ಡ್ ಆಪಣ ಅತ್ತಯ್ಯ ರಶ್ಮಿತಕ್ಕ ವಿಡಿಯೋ ಉಂಡು ಬೊಕ್ಕ ತೂಲ ಇಟ್ಟು ಅಂತೀಯ ಇರ್ನತ್ತೆ ಕಡ್ದ ಗೋರಿದೆತ್ತ ಇದು ಆಲ ಬಲ್ಲ ಇನ್ನು ವೈದುಂಡು ವಿಡಿಯೋಡು ಅಲ್ಲ ಗೋರಿಡಿ ಎಕ್ಸ್ಪರ್ಟ್ ಅದ ಎಟ್ಟು ಹೋಗುದಿರೆ ಕೊಡ್ ಕ್ಯಾಚ್ ಬರ ಆರೆ ಬಚ್ಚಿ ದಾಲಾವಾಡು ಇನ್ನೂ ಅಲ್ತೆ ಪೋಡು ಉಂದು ರಶ್ಮಿತಕ್ಕ ದಾಲಾವಾಡು ಇನ್ನೂ ಅಲ್ತೆ ಪೋಡು ಉಂದು ಅರ್ನ ಟಾಪ್ ಗ್ರಿಪ್ ಉಂಟು ನೆರಟ್ ದೀದು ಬಿಡ್ಲ ಪದ ಸೌಲಿ ಅಂದು ನೆಲಪು ಬಾಲೆಪ್ನ ಹೋಯ್ ಅತ್ತತ್ತ ಅక్కడ ಬೊಬ್ಬೆ ಬಣ್ಣ ಹಿಡಿದು ಬೇರೆ ಮೊಬೈಲ್ ಹಿಡಿದು ಸ್ಟಾಪ್ ಆಗ್ತದೆ ಸೈಡ್ ಬಾ ಗಾಡಿ ಬರ್ತಿದ್ದೆ ವಿನ್ ಆಫ್ ದ ಮ್ಯಾಚ್ ಲಗೋರಿಡು ಭುವನಕ್ಕ ಟೀಮ್ ಬಲ್ಲೆ ಪಾತೆರ ಬಲ್ಲೆ ಭುವನಕ್ಕ ಒಂದಿ ಪಾತೆರ ಬಲ್ಲಕ್ಕ ಇತ್ತ ಬಲ್ಲೆ ಒಂದೇ ದಿಕ್ಕಿನಿ ಚೇತನ ಇವನ ಫೈನಲಿ ಗೇಮ್ ಆನ್ ಈಗಲೇ ಹೋಗಿ ಯಾನು ಇಟ್ಲಿದ್ದೆ ಯಾರು ಪಂತಿನ ಪಾತೆರ ಅಂದ ಎಗ್ರಿ ಆದ ದೆತ್ತು ಬರ್ಪ ದೆತ್ತುಕೋರು ಪಂತಿನ ಪಾತೆರ ವರಿಪಾಡು ಒತ್ತಿನ ಪಿಜ್ಜಾಗೆ ಅಂದೆ ಒತ್ತಿಗೆ ಪಿಜ್ಜಾಗೆ ಅಂದೆ ಐಸ್ ಕ್ರೀಮ್ ಇತ್ತ ಬಚ್ಚು ನೆಕ್ಸ್ಟ್ ಸೊ ಇನ್ನಿತ್ತ ವ್ಲಾಗ್ ಮಸ್ತ್ ಫನ್ ಆತಂಡು ಪಂದೆ ಎನ್ನದೆ ನಿಕ್ಲಿಲ್ಲ ಫನ್ ಆದಿಪ್ಪು ತೆಲ್ತು ಸೊ ಈ ವ್ಲಾಗ್ ಇಷ್ಟ ಲೈಕ್ ಮಲ್ಪ್ಲೆ